ಅಯ್ಯ ಕಾಂತು ಬೈ ಅಂದು ಕೆಲವು ಸಮಯ ಹಿಡಿದು ಬೀಡಿ ಮುಟ್ಟ ಬತ್ತಿನಾಯಿ ಈಗ ಪಾತಿರ ಕೊರತು ಪೋತಿನಾಯಿ ಮಂತ್ರ ದೇವತೆ ದೈವ ಬೋರ್ಡು ಅಂಡ ಅಜಿಪತ್ತನಾಲು ದೇಶನು ಸುತ್ತದ ಅಜಿಪತ್ತನಾಲು ಭಾಷೆನೆ ಕಲ್ತೊಂದು ಬಲ ಪನಪನಂಜಿನ ಬಂತನು ನಿಕ್ಕಿಯಾನು ಒಡ್ಡಿ ಸತ್ಯ ಅಪಗ ನೆಟೆದ್ದು ಪಿರ ತಿರ್ಗಂದೆ ಪೋತಿನಾಯಿ ಅಂದಯ್ಯ ಪೋತಿನಂಚಿನ ಆಯೆ ಇನಿ ಕಾಲಾಗ ಇಡೆ ಮುಟ್ಟ ಬತ್ತು ಎತ್ತದ ಅಯ್ಯ ಹೋಯ್ನಂಚಿನ ಬೇಲೆದಾನ ಅಣ್ಣಪ್ಪ ಈರು ಪಂಡಿ ಪಾತಿರ ದೊಂಡೆದಾಪ ದಾಂಡು ಅಂಡ ಯಾನ ಕಲ್ತಂದೆ ಅನ್ನ ಖಂಡಿತವಾಗ್ಲ ಪನೆಯಯ್ಯ ಆ ಅಪ್ಪೆ ಮಂತ್ರ ದೇವತೆ ನನ್ನ ಬದಲು 24 ಚಂದಿರ್ಗಲ್ಲ 24 ಭಾಷೆನ ಕಲ್ಪ ಎಲ್ಲಿ ಬಂದ್ರು ಒಂದೇ ಪಾತಿರ ಪನಿಯರ ತಿರುವಯ್ಯ ಅಯ್ಯ ಇತ್ತ ಎನ್ನ ಮನಸ್ಸಿಗೆ ಸಂತೋಷ ಅಣ್ಣ ದಾಯಗಯ್ಯ ಅಜಿಪತ್ತನಾಲು ದೇಶನು ಸುತ್ತದ ಅಜಿಪತ್ತನಾಲು ಭಾಷೆನೆ ಕಲ್ತೊಂದು ಬತ್ತ ಈ ಸುತ್ತದು ಕಲ್ತಿನ ತಪ್ಪ ಆಲು ಸುತ್ತ ಇನಿ ಅಪಗಂಡನತ್ತು ತಾತ್ಪರ್ಯದಾದ ದಾದಯ್ಯ ಮಂತ್ರ ದೇವತೆಗೆ ನಿನ್ನೊಟ್ಟಿಗೂ ಬರಿಯರೆ ಮನಸ್ಸುಂಡು ಬನ್ಪುನಂಚಿನ ಕಾರಣಗೂ ಬೋಡಾದು ಈತು ಮಾತ ನಾಟಕನು ಗೊಬ್ಬ ಎಲ್ಲ ಬನ್ಪುರವು ಸ್ಪಷ್ಟ ಅಲೆಗೆ ಮನಸ್ಸುಂಡು ಐಬಕ್ಕ ತಡಮಲ್ಪೆರ ಯಾನೇರುಪನಿಗೆ ಇಂದುವೇ ಸುಸಂದರ್ಭ ಈತು ದಿನೋಡ್ದಿಂಚ ಈ ಕುಂಟಾರಿ ಕ್ಷೇತ್ರಡು ಎನ್ನ ಮಂತ್ರಗೂ ಒಲಿದು ಬತ್ತಿನಂಚಿನ ದೇವತೆ ಶ್ರದ್ಧೆ ಭಕ್ತಿ ನಿಷ್ಠೆಡು ನಮ್ಮೊಂದು ಬತ್ತಿನಾಯ ನೀನಿತ ದಿನೊಟ್ಟು ಈ ಕೇಂಡಿನ ಹಿಡಿದು ಬೊಕ್ಕ ನಿನ್ನ ಭಕ್ತಿಗೂ ಒಲಿದ ಆಲೆ ಬರ್ಪೆ ಮನ್ಪನಂಚಿನ ಸೂಚನೆಯನ್ನು ಕೊಟ್ಟು ಹಿಡಿದು ಬೊಕ್ಕ ಇಂದುವೇ ಸುಸಂದರ್ಭ ಪಂಡದ ಎನ್ನದು ಒಂಜಿ ಒಂಜಿ ಕಣ್ಣದ ಫಲ ಪಂಡ ಪಂಚಿ ಒಂಜಿ ಮೂಜಿ ಕಣ್ಣದ ಫಲ ಪಂಡ ತಾರೈ ಐತ ಒಟ್ಟಿಗೆ ಕರಿಯ ಕರಡಿಗೆ ಕಪ್ಪುದ ಕಾಜಿ ಬೆಲತ್ತ ಹಿರೆ ತುಂಬೆದ ಪೂ ಗಂಧದ ಗುಳಿಗೆದ ಶೃಂಗಾರ ಪುಷ್ಪಡು ಕೇರಳ ರಾಜ್ಯದ ಕುಂಟಾರ ಕ್ಷೇತ್ರಡು ಕುಂಟಾರ ತಂತ್ರಿ ದೇವೇರ್ನ ಬಲಮೇ ಬಾಗಡು ನಮ್ಮೊಂದು ವರ್ತಿಸಿನಂಚಿನ ಮಂತ್ರ ದೇವತೆನೆ ಕರಿಯ ಕಾಂತು ಬೈದೆಗೆ ಕೈ ಹಿಡ್ದು ಕೊರಂದುಲ್ಲೆ ಕೈ ಹಿಡ್ದು ಕೊರಂದುಲ್ಲೆ ಕೈ ಹಿಡ್ದು ಅಲ್ಲೆನಿಗೆ ಏನಾಗ ಅಲ್ಲ ದುನ್ನೋದಾನೆ ಬನ್ಪು ನಾವು ನಿಕ್ಕು ತೆರೆದಿದ್ದಾಡತ್ತ ಅಲ್ಲೆನವರ ಮನಸ್ಸಿಡು ಎನ್ನೊಂದು ಲಕ್ಕೊನಿಗೆ ಅಪ್ಪೆ ಮಂತ್ರ ದೇವತೆ ಎಂಕ ಬತ್ತಿನ ಕಷ್ಟನ ದೂರ ಮಲ್ಪರ ಬೋಡೋದು ಈ ಮಣ್ಣಿಗೆ ಬೈದಪ್ಪ ಎಂಕ ಮಾತ್ರ ಎನ್ನು ಲಕ್ಕನ ವ್ಯತೋಜನ ಕನನೀರಿ ದತ್ತೊಂದುಲ್ಲೇರಿ ಕೋಪದ ದುನ್ನರ ಬುಡ್ಲಪ್ಪೆ ಒಲಿದ ಬಲಪ್ಪೆ ಪೂತ ಎಸಲಾದ ಒಲಿದ ಬಲಪ್ಪೆ ಪೂತ ಎಸಲದಂಗೆ ತುನ್ನನೆ ಗೊತ್ತ ಒಂದಿಜ್ಜಯ್ಯ ಅತ್ತ ನೆಕ್ಕು ಬನ್ಪಿನಿ ಮಹಿಮದ ಮಂತ್ರ ದೇವತೆ ದಾಯ ಬಂದ ಅಂಡ ಭಕ್ತಿ ಅಲೆನ ಎನ್ನಿನ ಹಿಡಿದು ಬೊಕ್ಕ ಎಂಚಾಯಲನ್ನು ಗೊತ್ತಾಡತ್ತ ಅಯ್ಯ ಮಂತ್ರ ದೇವತೆನ ಕೈ ಹಿಡಿದು ಕೊರ್ನಾಡಿಗೆ ಎನ್ನ ಬೇಲೆ ಪನ್ಪನವು ಪೂರ್ಣ ಆತಿಜಿ ನಿಕ್ ರಡ್ಡ ಎಡ್ಡೆ ಪಾತ್ರನು ಪನ್ಪನವು ಎನ್ನ ಕರ್ತವ್ಯಪ್ಪ ಮಂತ್ರ ದೇವತೆ ಪನ್ಪಿನಾಲು ಸಾಮಾನ್ಯವಾಯಿನಂಚಿನ ದೈವತ್ತಪ್ಪ ಯಾನು ಆ ರೀತಿದ ಶ್ರದ್ಧೆ ನಿಷ್ಠೆ ನೇಮಡು ಅಲ್ಲಿಂದ ನಮ್ಮೊಂದು ಬೈದೆನ ಅವೇ ರೀತಿದ ನೇಮ ನಿಷ್ಠೆಡು ಈಲ ನಿನ್ನ ಊರುನು ಸೇರಿದಾಯನ ಹಿಡಿದು ಬೊಕ್ಕ ನಮ್ಮೊಂದು ಬರೋಡಪ್ಪ ಅಂಚ ನಮ್ಮೊಂದು ಬತ್ತಂದ ಅಂಡ ಮೋಲೆನ ಒಟ್ಟಿಗೆ ಸೂರ್ಯ ಚಂದ್ರರು ಉಪ್ಪುನಡೆ ಮುಟ್ಟ ನಮ್ಮ ಈರುವೆರ್ನ ಪುದರ್ಲ ಶಾಶ್ವತವಾದ ಒರೆಯರೆ ಸಾಧ್ಯತೆ ಉಂಟು ಕಾಂತು ವೈದ್ಯ ಆಂಡ ಒಂಜಿ ಪಾತೆರನು ನೆನಪುದಿಲ್ಲ ಮಂತ್ರ ದೇವತೆ ಪನ್ಪಿನಾಲು ಉಂತು ದಿನ ನೀರಾದುಪ್ಪು ಜಲಪ್ಪ ಮಂತ್ರ ದೇವತೆ ಪರಪುನ ನೀರಾದುಪ್ಪೋಲೆ ಮೋಲು ಪರಪುನ ನೀರಾದು ಮೋಲ್ನ ಕಲೆದಾನೆ ಕಾರಣಿಕದಾನೆ ಮಹಿಮೆದಾನೆ ಪನ್ಪುನೈನು ಲೋಕಮುಖಕ್ಕೂ ತೋಜಾಯಿರುಲ್ಲಲು ಆಯ್ನಾತು ಬೇಗ ನಿನ್ನ ಊರುನು ಸೇರಲ್ಲ ಎಡ್ಡೆ ಸಂದರ್ಭನು ತೂದು ಮಂತ್ರ ದೇವತೆನೆ ನಮ್ಮೊಂದು ಬಲ ನಿಕ್ಕು ಶುಭಾವಣಪ್ಪ ಸರಿ ಕುಂಟಾರ ಮನ್ನರ್ತಿಯನ್ನ ಇರುವೇಲಿ ಸುಂತಾಡಿ ಬರ್ಕೆಗೆ ಬತ್ತಿನ ಪುರ್ತು ಯಾನು ಪುಟ್ಟು ಬಲೈನಂಚಿನ ಎನ್ನ ಇಲ್ಲು ಮನ್ನ ಮದಕ್ಕೆ ಸೇರ್ದು ಪೋತುನು ಎಂಕು ಲೋಕದ ಬಲ್ಪುತೋ ಜಾಯನಂಚಿನ ನಪ್ಪೆ ಗಂಗು ಬೆಳೆದಿ ಈ ಲೋಕನ ಬುಡ್ದ ಲೋಕಕ್ಕೆ ಸಂದದಿಯಾಲು ನನ್ನ ಯಾನು ಓಡೆ ಹೋವಾಡು ದಾದ ಮಲ್ಪಡಿ ಎಂಕು ನನಗೆ ಯಾನು ಕುಂಟಾರ ಮನ್ನರ್ತಿ ಎತ್ತೊಂದು ವೈತಿನಂಚಿನ ನನ್ನ ಅಪ್ಪೆ ಎನ್ ಕೊಲ್ಲಾಲು ಮಂತ್ರ ದೇವತೆಯನ್ನ ಕೊಲ್ಲಾಲು ಅಂಚಾಂಡ ಈ ಮಂತ್ರ ದೇವತೆನೆ ನಂಬೋಡು ಬೇರ ಮರಕಡಿಟ್ಟು ಕಲ್ಲು ಪಾರದೆ ಕರಿಯಕ್ಕಾಜಿ ಬಲಂತರಿ ಅಂಚನೆ ಮದಿವಾಲಾಕಿದ್ದು ಕುಂಟಾರದಂತಿಗೊಂದು ಅಪ್ಪೆ ಮಂತ್ರ ದೇವತೆ ನಮ್ಮ ಒಂದು ಬರ್ಪೆ ಅಪ್ಪೆ ಮಂತ್ರ ದೇವತೆ ನಮ್ಮ ಒಂದು ಬರ್ಪೆ ಅಪ್ಪೆ ಮಂತ್ರ ದೇವತೆ ನಮ್ಮ ಒಂದು ಬರ್ಪೆ
ಶಕ್ತಿಯಾನು ಕರ್ಮ ಭೂಮಿನ ಧರ್ಮ ರಕ್ಷಣೆ ಮಲ್ಪರಬೋಡದೆ ಎನ್ನ ದೇವರ ನೆಂಚಿನ ಈಶ್ವರ ದೇವರ ಆಶೀರ್ವಾದ ಅನುಗ್ರಹ ಪತ್ತೊಂದು ಭೂಲೋಕ ಚಪ್ಪನ ಬರ್ತುಡು ಅಬ್ಬಾ ಕೇನಿಡೆ ಕುಂಟಾಳ ಜಂತಿನ ಒಂಜಿ ಮಂಡಲ ನೀರಾವರ್ತಿ ಜಪ ಒಂಜಿ ಮಂಡಲ ಪೇರಾವರ್ತಿ ಜಪ ఆయన ಒಂಜಿ ಮಂಡಲ ನೀರಾವರ್ತಿ ಜಪಕ್ಲ ಪೇರಾವರ್ತಿ ಜಪಕ್ಲ ಮೆಚ್ಚಿದ ಬತ್ತನಲ್ಲಿ ಯಾರು ಆತ ಮಾತಾಡ್ತೆ ಕುಂಟಾರ ಜಂತಿ ಆರಾಧನೆ ಮಲ್ಪುರಂಚಿನ ದೇವರ ಬಲ್ತ ಮರ್ಕಿಲ್ಲ ಗುಬ್ಬಿ ಬಕ್ಕಿದ ರೂಪ ಇತ್ತಿರ ಆ ಪೊತ್ತಿರು ಕುಂಟಾರ ಜಂತ್ರಿ ఆయన ಮಂತ್ರದ ನೀರು ಎಲ್ಲಿ ಬಿತ್ತು ಪ್ರೋಕ್ಷಣೆ ಮಲ್ತಿನ ಪರಿಣಾಮವಾದ ನನ್ನ ತುಂಬಾಗ ಮಂತ್ರ ದೇವತೆ ಪಂಪಂಚಿನ ಪುದ್ದಲ ಪಡ್ತಂದು ನಾನು ಅಡಿಗೆ ಬತ್ತಿ ಕರಿಯ ಕಾಂತು ಬೈದೆ ಕುಂಟಾರ ಜಂತ್ರದ ಕೇಂದ್ರ ಕಲ್ವೇರ ಪತ್ತನ ದೇವಕೇನು ಬನ್ನೇಗ ಕುಂಟಾರ ಜಂತಿ ಅವೇತೋ ಸಾರ ವೀರ ಧರ್ಮದೇವನ ತುಷಿಪಾಯರಿಗೆ ಆಣ ಕರಿಯ ಕಾಂತು ಬೈದೆ ಓಲ ಬಚ್ಚಿ ದೇವರ ಮಲ್ತ ಬರ್ಕೊಂಡು ಉಪ್ಪಂಚಿನ ಏನನ್ನೇ ಕೇಂಡೆಗೆ ಆ ಪೊರ್ತಡು ಕುಂಟಾರ ಜಂತ್ರಿ ಕಾಂತ ಬೈದೆಗ ಒಂದು ಪರೀಕ್ಷೆ ಕೊಯ್ಯರು 14 ಊರು ತಿರ್ಗೋಡು 14 ಭಾಷೆನ ಕಲ್ಪಡು ಬಂದಿರು ಕರಿಯ ಕಾಂತ ಬೈದೆ 14 ಊರು ತಿರುಗಿ 14 ಭಾಷೆ ಕಲ್ತೆ ಎಂಚ ಎನ್ನ ಅನುಗ್ರಹ ಆತ ಮಾತ್ರ ఆయన ಪರೀಕ್ಷೆಗೆ ಮೆಚ್ಚಿನಂಚಿನ ಕುಂಟಾರ ಜಂತ್ರಿ ಏನನ ಕೈ ಆಡ್ದು ಕಾಂತ ಬೈದ್ಯ ಕೊರಿಯರು ಕಾಂತ ಬೈದ್ಯ ಏನನ ಪತ್ತೊಂದು ಈ ತುಳುನಾಡು ಜತ್ತಿನ ಮಾತ್ರ ఆయన ಊರುಡು ನಮ್ಮಿನಂಚಿನ ಕಾರ್ಯನ ಮಲ್ತೆ ಅಪ್ಪಣಿ ಮಂತ್ರದೇವತೆ ಉಂತಿ ನೀರಾಪಣಲ್ಲ ಖಂಡಿತವಾದತ್ತು ಅಪ್ಪಣಿ ಯಾನ್ ಭೂಲೋಕ ಬತ್ತಿನ ಧರ್ಮ ರಕ್ಷಣೆ ಮಲ್ಪಡು ಓಲೋಲ ಧರ್ಮ ನಡಪಣ ಓಲೋಲ ಅನ್ಯಾಯ ನಡಿಪಣ ಓಲೋಲ ನಡಪಣ ಅಲ್ಪ ಹೋದು ಶಿಷ್ಟರಿಗೆ ಶಿಕ್ಷಣ ಕೊಡು ಶಿಷ್ಟರಿಗೆ ಶಿಕ್ಷಣ ರಕ್ಷಣೆ ಕೊಡು ದುಷ್ಟರಿಗೆ ಶಿಕ್ಷಣ ಕೊಡು ಪಂಪನ ಸಂಕಲ್ಪ ಯೋಚನೆ 14 ಮಂತ್ರ ಇರುತ್ತೆ ಅಪ್ಪಡಿ ಇಂಚಿನಂತರ ದಾದ ಮಲ್ಪಡು ಐಕ ಬೋಡಾದು ಊರು ತಿರ್ಕೊಂಡು ಪಾಪದ ಮತ್ತು ನಮ್ಮ ಚಾನಲ್ನಲ್ಲಿ ಬರುವ ವಿಡಿಯೋಸ್ ನಿಮಗೆ ಇಷ್ಟ ಆಗಿದ್ರೆ ಲೈಕ್ ಮಾಡಿ, ಶೇರ್ ಮಾಡಿ, ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮನ್ನು ಬೆಂಬಲಿಸಿ. ಯಕ್ಷಗಾನ ಗೆಲ್ಗೆ.